ಹೆಲೋ ಫ್ರೆಂಡ್ಸ್, ಅನ್ನಪೂರ್ಣ ಕಿಚನ್ಗೆ ಪೂರಕ್ಲೆಲ್ಲ ಸ್ವಾಗತ. ನಿಕ್ಲೆ ಮಾತೆರೆಗ್ಲ ಯುಗಾದಿ ಪರ್ಬದ ಶುಭಾಶಯಲು. ಯುಗಾದಿ ಪರ್ಬ ಪಂಡ ಹಿಂದೂ ಸಂಪ್ರದಾಯದ ಪ್ರಕಾರ ನಮಕ್ ಒಂದು ಹೊಸ ವರ್ಷ. ಈ ಹೊಸ ವರ್ಷಗೆ ಒಂಜಿಯಾನ ಸ್ವೀಟ್ ಮಲ್ದೆ ಅವು ಕಡಲೆಬೇಳೆಲ ಸಾಬಕ್ಕಿಲ್ಲ ಪಾಡ್ದು ಪಾಯಸ ಮಲ್ದೆ ಅವು ಎಂಚ ಮಲ್ಪುನೊಂದು ಮೂಲು ತೂಕ ಬಲೆ. ಒಂಜಿ ಪಾತ್ರೆಗೆ ಯಾನು 1/4 kg ಕಡಲೆಬೇಳೆನ ಶೋಕು ದೆಕ್ಕದು ಬೊದುಲೆರೆ ಪಾಡ್ಯ. ಅಂಚನೆ ನನೊಂಜಿ ಪಾತ್ರೆಗೆ ಒಂಜಿ ಬೌಲು ಸಬ್ಬಕ್ಕಿ ದೆತ್ತುಂಡೆ ಅವೆಲ್ಲ ದೆಕ್ಕದು ಕೊಣತ್ತುಲೆ. ಐಕೆ ಯಾನಿತ್ತೆ ಒಂಜಿ ಗ್ಲಾಸ್ ಪೇರು ನಿಗುಲು ಬೊಡ ತಾರೆದ ಪೇರ್ಲ ಪಾಡೋಲಿ ಅತ್ತಂಡ ಸಾದಾ ಪೇರ್ಲ ನಮ್ಮ ಪಾಡೋಲಿ ಅವೇನಂತ ತೆಲ್ಪ್ ಮಲ್ತದ್ದು ಅವೆಲ್ಲ ರಡ್ಡವೆಲ್ಲ ಬೊದುಲೆರ ದಿಯ ಸಾಬಕ್ಕಿ ದಾಯ ಬೊದುಲೆರ ದೀಪನ ಪನ್ನ ಬೇಗ ಬೇಯ್ಪುಂಡು ಬಂದು ಇದು ತುಲೆ ಒಂದು ಸೈಡ್ ಇಪ್ಪಡು. ನಮ್ಮೈತೆ ಒಂಜಿ ಕುಕ್ಕರ್ಗೆ ಅರ್ಧ ಗಂಟೆಡು ಬೊಕ್ಕ ತುಲೆ ಕಡಲೆಬೇಳೆ ಡಬ್ಬಲಾಂಡು ಒಂದೇ ನಮ್ಮ ಒಂಜಿ ಕುಕ್ಕರ್ ಪಾಡ್ದು ಬೇರೆ ದಿಕ್ಕ ಬೋಡಣ್ಣ ನಾರ್ಮಲ್ ತೋಪುಡ್ಲ ಬೇಯ್ಪೋವಲೆ ಯಾಮೂಲು ಕುಕ್ಕರ್ಡ್ ಪಾಡ್ಯ ಬೇಗ ಆಪುಂಡು ಬಂದು ತುಲೆ ಐತೆ ಒಂದೇನು ಯಾನು ಕುಕ್ಕರ್ಡ್ ಪಾಡ್ದು ಕಡಲೆಬೇಳೆ ಮುರ್ಕುನಾತಿಯ ನೀರು ಮೈತೆ ರಡ್ಡು ಸಿಟಿ ದೆಪ್ಪೆ. ಐಕಿತ್ತೆ ನಮ್ಮ ಬೆಲ್ಲಲ ಒಂಜಿ 1/4 kg ಬೆಲ್ಲನ ಗುದ್ದುದಿಯೆ ಅವಿನ ರಡ್ಡು ಬೌಲು ಬೆಲ್ಲ ಅಳತೆ ತುಲೆ ರಡ್ಡು ಬೌಲು ಬೆಲ್ಲ ಐಕೆ ಒಂತೆ ನೀರು ಪಾಡ್ದು ನಮ್ಮ ಸೈಡ್ ದೀಕ ತುಲೆ ಮುಲ್ಪ ಕುಕ್ಕರ್ ವಿಸಿಲ್ ಆಂಡ್ ಮೂಜಿ ವಿಸಿಲ್ ರಡ್ಡೆರ್ದು ಮೂಜಿ ವಿಸಿಲ್ ದೆಪ್ಪಲೆ ಇತ್ತೆ ಅವು ಸೈಡ್ ದಿಯೆ ಇತ್ತೆ ಮೂಲ ನಮ್ಮ ಬೆಲ್ಲನ ಚೂರು ಕರಪಾಗ ಅವೇನು ಚೂರು ಗ್ಯಾಸ್ ಹಿಡ್ದಿಂದ ಅವು ಬೇಗ ಕರ ಉಂಡು ಬೆಲ್ಲ ನಮಕ್ ಒಂದು ಪಾಕ ಮಲ್ಪರೆಜ್ಜಿ ಖಾಲಿ ಬೆಲ್ಲ ಕರಂಡ ಆಂಡ್ ಯಾರುಂಡು ತುಲೆ ಒಂದು ಚೂರು ಬೆಚ್ಚ ಆಂಡ ಅವು ಆಟೋಮೆಟಿಕ್ ಬೆಲ್ಲ ಕರ ಉಂಡು ತುಲೆ ಇತ್ತೆ ಬೆಲ್ಲ ಕರಂಡು ಒಂದೇ ನಮ್ಮ ಸೈಡ್ ದಿಕ್ಕ ಅಂಚಿಡು ಕುಕ್ಕರ್ಲ ಚೌಲಿ ಆಂಡ್ ಇತ್ತೆ ಒಂಜಿ ತೋಪು ದೆತ್ತು ನೋಡು. ಈ ತೋಪುಗೆ ಯಾನು ನಿಗ್ಲು ಪಾತ್ರೆಡ್ ಪಾಯಸ ಮಲ್ಪೊರ ಅವೇ ಪಾತ್ರೆಗೆ ಕಡಲೆಬೇಳೆ ಬೇಯ್ತದು ಕುಕ್ಕರ್ಡ್ ಕಡಲೆಬೇಳೆ ಬೇಯ್ತದನತ್ತ ಅವೇನು ಪಾಡ್ಲೆ ಅವೇನು ಪಾಡ್ದು ಒಂದು ಇಂಚನೆ ಚೂರು 2 ನಿಮಿಷ ಓಪನ್ ಬೇಯ್ಯಡು. ಇತ್ತೆ ಕಡಲೆಬೇಳೆ ಮುಕ್ಕಾಲು ವಾಸಿ ಬೇಯ್ದುಂಡು ಇತ್ತೆ ನಮ್ಮ ಚೂರು ಎಕ್ಸ್ಟ್ರಾ ಬೇಯ್ಪೋರ ಉಂಡು ಐಕ್ಯಾನು ಮೂಜೆ ಸಿಟಿ ಯಾವ ಪನ್ನೆ ಜಾಸ್ತಿ ಬುಡ್ಚಿ ನಮಕ್ ಮಸ್ತ್ ಸ್ಮ್ಯಾಶ್ ಅವರೆ ಬಲ್ಲೆ ಕಡಲೆಬೇಳೆ ಐಕ ಇದು ತುಲೆ ನಾನು ಮುಚ್ಚಲ ಮುಚ್ಚಿದ ದೀಕ ಇದರಲ್ಲಿ ಮುಚ್ಚಲ ಮುಚ್ಚಿದ ದಿನದ ಇಂಚ ಕೊದ್ದಿಯೊಂದುಂಡು. ಇತ್ತೆ ನಮ್ಮ ಬೆಲ್ಲದ ಪಾಕ ಮಲ್ತಿದಿತ್ತದ ಬೆಲ್ಲನ ಕರಪದಿತ್ತ ಪಾಕ ಹತ್ತು ಸಾರಿ ಅವೇ ನೆಕ್ ಇಂಚ ಪಾಡ್ಗ ತುಲೆ ನೆಕ್ ಪಾಡ್ದು ಇತ್ತೆ ಒಂದು ಬೇಯ್ಯಾಡು ನೆಟ್ಟು ಅಂಚನೆ ಮುಚ್ಚಲ ಮುಚ್ಚಿದೀಕ ತುಲೆ ಎಂತ ಪುರ್ತಾಯಿ ಬೊಕ್ಕ ತುಲೆ ಶೋಕು ಕೊದ್ದಿಯೊಂದುಂಡು ತುಲೆ ಬೇಯೋದುಂಡು ಕಡಲೆಬೇಳೆ ಇಂಚನೆ ಬೇಯೋಡು ತುಲೆ ನಿಕ್ಲೆ ಒಂತೆ ಪುರ್ತಾವನ ಒಂದು ಬೇಯ್ಪುಂಡು ತುಲೆ ಬೆಚ್ಚೊಂಡು ಬೇಯ್ತಾನೆ ತುಲೆ ಈತ್ ಬೇಯ್ತಂಡೆ ಅವು ಕೈಟು ಮುಟ್ಟವು ಸ್ಮ್ಯಾಶ್ ಆಪುಂಡು. ಈತ ನಮ್ಮ ಸಬ್ಬಕ್ಕಿನ ನನೆತ್ತೀತ ಅವೆಲ್ಲ ಐಕೆ ಪಾಡ್ಗ ಅವು ಒಟ್ಟಿಗೂ ಬೇಯ್ಯಾಡು. ಒಂದು ನಮ್ಮ ಸಬ್ಬಕ್ಕಿ ನನೆತ್ತಿನ ಕಾರಣ ಬೇಗ ಬೇಯ್ಪುಂಡು ಇಜಿನ ಪಕ್ಕ ಬೇಯ್ಪುಜಿ ಐಕ್ ಪನ್ನೆ ಇತ್ತೆ ಒಂದು ನಂಚನೆ ಮುಚ್ಚಲ ಮುಚ್ಚಿದ್ದು ಬೇಯ್ಪು. ಇಂಚಿಡಿ ಯಾನು ತಾರೆದ ಪೇರು ದೆತ್ತಿ ಒಂಜಿ ಇಡೀ ತಾರೆಯನ್ನು ಪೆರೆದು ಆಯ್ತಾ ಮಿಕ್ಸಿಡ್ ಕಡೆದು ಆಯ್ತಾ ಪೇರನ್ನು ದೆತ್ತಿ ಒಂಜಿ 4 ಬೌಲು ಅವು ಪೇರವು ಇದು ತಲೆ ಮೂಲ ಕೊದ್ದಿಯೊಂದುಂಡು ಕಡಲೆಬೇಳೆಲ ಸಾಬಕ್ಕಿಲ್ಲ. ಫ್ರೆಂಡ್ಸ್ ಏರ್ ಮಾತ ಎನ್ನ ಚಾನಲ್ನ ಇತ್ತೆ ತೂವೊಂದುಲ್ಲರು ಸಬ್ಸ್ಕ್ರೈಬ್ ಆತಿಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ ಅಂಚನೆ ಎನ್ನ ವಿಡಿಯೋ ಎಂಚಾತಂಡು ಪಂದೊಂಜಿ ಲೈಕ್ ಕಮೆಂಟ್ ಕೊರಿಯರೆ ಮರಪೊಡ್ಚೆ ತುಲೆ ಮೂಲಿತೆ ಒಂದು ಕೊದ್ದಿಯೊಂದುಂಡು ನಮ್ಮ ಪೇರು ದೆತ್ತಿ ತುಲೆ ಒಂದು ತಾರೆದ ಪೇರು ನೆಕ್ ಪಾಡ್ಗ ತಾರೆದ ಪೇರು ಮಲ್ತನ ಮಸ್ತ್ ಟೇಸ್ಟ್ ಜಾಸ್ತಿ ಯಾನಿತ್ತವು 4 ಬೌಲ್ ಅವು ಆತ ಪೇರನ್ನ ಯೂಸ್ ಮಲ್ತೆ ಒಂಜಿ ತಾರೆದ ಪೇರು 4 ಬೌಲ್ ಪೇರು ಆಪುಂಡು ಒಂಜಿ ತಾರೆಡ್ ಆತ ಪೇರನ್ನ ಒಂದು ದಪ್ಪ ಪೇರೆ ಮಸ್ತ್ ನೀರು ಪೇರು ಬುಡ್ಚಿ ನಮಕ್ ಈತ ತುಲೆ ಒಂದು ಈತ ದಪ್ಪ ಉಂಡು ನಿಗ್ಲೈತೆ ಒಂದು ತೆಲ್ಪು ತೋಜು ಒಬ್ಬಗ ಕೊದ್ದಿನಪ್ಪಗ ಸಾಬಕ್ಕಿ ಪಾಡ್ದ ಅವು ಗಟ್ಟಿ ಅವನು ಪೋಪುಂಡು ಪಾಯಸ ಇಂಚನೆ ತುಲೆ ಓಪನೆ ಬೇಯ್ಪಳೆ ಮುಚ್ಚಲ ಮುಚ್ಚಿದ ಬೇಯ್ಪವರೆ ಪೋಡ್ಚಿ ಅವು ಉರ್ಕರ್ದು ಪೋಪುಂಡು ಒಂದು ಸಾಬಕ್ಕಿ ಇಂಚ ವೈಟ್ ತೋಜುಂಡು ನಮ್ಮ ಪಾಯಸ ಚಪ್ಪೆ ಆಯ್ ಲೆಕ್ಕನೆ ಅವು ಸಾಬಕ್ಕಿದ ಕಣ್ಣು ನೀರ್ದ ಕಲರ್ ಅಂಚ ಬರ್ಪುಂಡು ತುಲೆ ಇತ್ತೇನು ಚೂರು ಉಪ್ಪು ಪಾಡ್ಯ ಪಾಯಸಗೂ ಚೂರು ಉಪ್ಪು ಪಾಡು ಇಜ್ಜಿನ ನಮಕ್ ಅವು ಟೇಸ್ಟ್ ಬರ್ಪುಜಿ ಅಂಚ ಈತ ತುಲೆ ಒಂದು ಕೊದ್ದಿಯೊಂದುಂಡು ಆಂಡ್ ಯಾರು ನಮ್ಮ ಒಂದು ಕೊದ್ದಿನ ಈತ ಶೋಕು ಕೊದ್ದಿಂಡು ಇತ್ತೆ ನಾವು ಸೈಡ್ ದಿಯ ಈತ ನಿಕ್ಕೊಂಜಿ ಬೀಜಲ ದ್ರಾಕ್ಷಿ ನಮ್ಮ ಪಾಡ್ಗ ತುಲೆ ಏನೊಂಜಿ 4-5 ಸ್ಪೂನು ನೆಯ್ಯಿ ಪಾಡ್ಯ ನಿಕ್ಕ ನಮ್ಮ ಇಲ್ಲಲ್ಲೇ ಮಲ್ತನ ನೆಯ್ಯಿ
ಎಂಚ ಮಲ್ಪುನ ನಿಗಲೆ ಆಲ್ರೆಡಿ ಒಂಜಿ ಅಪ್ಲೋಡ್ ಮಲ್ತೆನ ವಿಡಿಯೋ ತುಲೆ ಫ್ರೆಂಡ್ಸ್ ಇತ್ತೆ ಒಂದು ನೆಯ್ಯಿ ಬೆಚ್ಚಾಯಿ ಬೊಕ್ಕ ನಮ್ಮ ದ್ರಾಕ್ಷಿ ಗೋಡಂಬಿ ಪಾಡುಡು ತುಲೆ ಒಂದು ಪಾಯಸ ಇಂಚಿರ್ದಿ ಒಂದಯಾನ ನೆಕ್ಕೆ ಅನ್ನು ಚೂರು ಏಲಕ್ಕಿನ ಗುದ್ದುದು ಪಾಡ್ವೆ ಪಾಯಸ ಪಂಡ ಏಲಕ್ಕಿ ಬೋಡೆ ಇತ್ತೆ ಅವಿನ ಮಿಕ್ಸ್ ಮಲ್ತದ ನಮ್ಮ ಮುಚ್ಚಲ ಮುಚ್ಚಿದ್ದೀಕ ಇಂಚಿಡು ತುಲೆ ನೆಯ್ಯಿ ಬೆಚ್ಚಾಂಡು ಐಕಿ ಆನಿತ್ತೆ ತುಲೆ ದ್ರಾಕ್ಷಿಲ ಬೀಜಲ ಪಾಡ್ಯ ಇಂದಿಂಚ ನೀಟಾದ ಅವು ನಿಕ್ಲಿಗೆ ತುಲೆ ದ್ರಾಕ್ಷಿ ಮಲ್ಲೆ ಹಾಪುಂಡು ನೇಟ್ ಪಾಡ್ನಾಗ ಬೆಚ್ಚಾನಾಗ ತುಲೆ ತನ್ನ ಗ್ಯಾಸ್ ಬಂದ್ ಮಲ್ತೆ ಯಾವು ಜಾಸ್ತಿ ಕರ್ಚುನು ಬುಡ್ಚಿ ನಮ್ಮ ಬೀಜಲ ದ್ರಾಕ್ಷಿಲ ತೇನ ಅವೇನು ಪಾಯಸಗು ಪಾಡ್ದು ಮುಚ್ಚಲ ಮುಚ್ಚಿದು ಬಿಡಿಯ ಇದು ತುಲೆ ಅವೇನು ನಮ್ಮ ಓಪನ್ ಮಲ್ಪುಗ ತುಲೆ ವಾವೇತ್ ಶೋಕಾತನ ಪಾಯಸ ಖಂಡಿತ ಫ್ರೆಂಡ್ಸ್ ನಿಗುಲು ಟ್ರೈ ಮಲ್ಪಲೆ ಎಂಚಾತನಂದು ಪಂಡ್ರೆ ಮರಪುಡ್ಚಿ ಈ ಸಬ್ಬಕ್ಕಿಲ ಕಡಲೆಬೇಳೆ ಪಾಯಸ ಮಸ್ತ್ ಟೇಸ್ಟ್ ಆಪುಂಡು ಫಂಕ್ಷನ್ ನಿಗುಲು ತಿಂದಿಪ್ಪರು ಅಂಚನೆ ನಿಗುಲು ಇಲ್ಲೆಲ್ಲ ಮಲ್ತು ತಿನ್ನಲೆ ನಿಗುಲೆ ಖಂಡಿತ ಇಷ್ಟ ಆಪುಂಡು ಈ ಸಬ್ಬಕ್ಕಿತ್ತೆ ವೈಟ್ ತೋಜುಂಡು ಕಣ್ಣು ಅವು ಬೊಕ್ಕ ಒಂತೆ ಪೊರ್ತಾಯಿ ಬೊಕ್ಕ ಫುಲ್ ಕ್ಲೀನಾದ ನೀರ್ದನ ಕಲರ್ ಬರ್ಪುಂಡು ಇಂತೆ ವೈಟ್ ತೋಜುಂಡು ಕ್ಲೀನ್ ಬರ್ಪುಂಡು ಬೊಕ್ಕ ಕಲರ್ ತುಲೆ ಇತ್ತೆ ಕಲರ್ ಐತ ಚೇಂಜ್ ಆಂಡು ತುಲೆ ಸಾಬಕ್ಕಿದ ಒಂತೆ ಪೊರ್ತಾಯಿ ಬೊಕ್ಕ ನನ್ನೆಲ್ಲ ಪೊರ್ತಾಯಿ ಬೊಕ್ಕ ಫುಲ್ಲು ಕ್ಲೀನ್ ಆದ ಚೇಂಜ್ ಆಪುಂಡು ಇತ್ತೆ ಒಂಜಿ ಬೌಲ್ಗೆ ಸರ್ವ್ ಮಲ್ತೊಂದುಲ್ಲೆ ವಾವ್ ತೂನಗನೆ ಇತ್ತ ತಿನ್ಕ ಪಂದ್ ಆಪುಂಡತೆ ಆಪಂಡ ದಾಯಗ ತಡ ನಿಗುಲು ಖಂಡಿತ ಅವರ ಇಲ್ಲಡ್ ಮಲ್ತದು ಎಂಚಾತನಂದು ಎಂಕ್ ಕಮೆಂಟ್ ಮಲ್ತು ಪನ್ಯರೆ ಮಾತ್ರ ಮರಪೊಡ್ಚಿ ನಿಕ್ಲು ಈ ಎನ್ನ ವಿಡಿಯೋ ತಿನ್ನೈಕ್ ನಿಗಲೆ ಪೂರಗಲೆಲ್ಲ ಮಸ್ತ್ ಥ್ಯಾಂಕ್ ಯು.